Hello guys, welcome back to my channel. ಎಂಚೋಲರ್ ಮಾತೆರ್ಲ? ಯಾನ್ ಹುಷಾರುಲ್ಲ. ಎಂಕ್ಲಿನಿ ಪನುಳಿ ಬೈಲಿಗೆ ಪಿದಾಡ್ನೆ. ಇನಿ ವರ್ಷಾವಧಿದ ಕೋಲ ಉಂಡು, ಅಂಚ ಪಿದಾಡ್ನೆ. ಯಾನ್ ಒರಿಯರ್ತೆ ನೊಟ್ಟಿಗೆ ಮೆಗ್ಗಿ, ಹರಿ, ವಿಘ್ನೇಶ್, ಸುದರ್ಶನ್ ಮೂಜ್ ಜನ ಉಲ್ಲೇರ್. ಯಾನ್ ಸೇರ್ದು ನಾಲ್ ಜನ. ಎಂಕ್ಲೆ 7 ಗಂಟೆಗೆ ಪಿದಾಡ್ನ ಪ್ಲಾನ್ ಮಂತದ. ಇತ್ತೆ 6:45 ಆಂಡ್. ಅಕ್ಲಿಗೆ ವೇಟಿಂಗ್. ಅಕ್ಲು ಬತ್ತಾಯಿ ಕೂಡ್ಲೆ ಪಿದಾಡ್ನೆ. ಬಲೆ ಪೋಯ್. ಗೈಸ್, ಎಂಕ್ಲು ಪಿದಾಡಿಯ. ನಾಲ್ ಜನ ಉಲ್ಲೇರ್, ಯಾನ್, ವಿಘ್ನೇಶ್, ಹರಿ, ಸುದರ್ಶನ್. ಎಂಕ್ಲು ಪಿದಾಡ್ನೆ. ಸೌಂಡ್ ಮೆಲದಿಲ್ಲ. ಬಲೆ ಪೋಯ್. ಗಾಯ್ಸ್, ಎಂಕ್ಲು ಎತ್ತಿಯ ಪೋವೊಂದಿಲ್ಲ. ಜೋಡುನ್ ಪೂರ ಕಾರ್ಡ್ ದೀಯ, because full rush ಉಂಡು. ಈ ತರ ಶಿಪ್ ಒಂದು ಗೆರೆತಿದೆ ಇಜ್ಜಾಂಡಿ. ಯಾನ್ ಜೋಡು ದಕ್ಕುದಾರ ಬಲ್ಯತೆ ಅಂಚ ಜಿತ್ತು ಮತ್ತೆ. ಹಾಯ್ ಬಲ್ಲೆ, ಭಯಂಕರ. ಚಂಡಿ. ಚಂಡಿಯಾ? ಚಂಡಿ बेकार. ಹಾ, ಬೇಗಾರ ಎಸಿ ಮಾಡಿತ್ತೀನಿ. ಎಸಿ is OC. ಬಲೆ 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 ಬಲೆ, ಬೇಗ. ಕಾರ್ ವಿಡಿಯೋ ಆಗ್ತಿಲ್ಲ. ಕಾರ್ ಎತ್ತರ ಮಾತ್ರ ಸೂಪರ್ ಆತ. ನಾವೇ ಆ ವಿಡಿಯೋ ಮತ್ತಿದ್ದಿಜ್ಜಿ, ಎಣ್ಣೆ ಸ್ಟೋರೇಜ್ ಇಜ್ಜಾಂಡ್. ಅಲ್ಲ. ಪೋಯ. ಒಟ್ಟಾಗಿ ನಮ್ಮ ಒಟ್ಟುಗೂಡುವುದಕ್ಕೆ ಅಂಚನೆ ಶ್ರೀ ಕ್ಷೇತ್ರಗಳೇ ಅಪಿನ ಸನ್ನಿಧಾನಗಳೇ ನಡಪುನ ಚಿತ್ತಿನ ವರ್ಷಾವಧಿ ಕೋಲೋತ್ಸವದ ಈ ವರ್ಷಾವಧಿ ನಡಪುನ ಚಿತ್ತಿನ ಸಾಂಸ್ಕೃತಿಕ ವೇದಿಕೆ ಉಳಿಯುವ ಚಿತ್ತಿನ. ಭಾರಿ ಗ್ರ್ಯಾಂಡ್ ಆತನ್ ಗೈಸ್. ಎಷ್ಟು ಹೋಗ್ತದೆ? ಎನ್ನ ಕ್ಯಾಮರಾ ಕ್ಲಾರಿಟಿ ಇಚ್ಚಿ. ವ್ಯೂ ಮಾತ್ರ ಭಾರಿ ಶೋಕ್ ಉಂಡು. ಉಲೈ ಬರಲಿ ಬೈಕ್. ಬರ್ರೆಜ್ಜಿ. ಮೋಸ್ಟ್ಲಿ ಅಂಗಡಿ ಮಿನಿ. ಕೊರ್ತುಂಡ. ಡ್ರೋಣೆ ಮತ್ತೊಂದು ಕುದಿಯರಿ. ಬೊಕ್ಕದ ಚಪ್ಪಲ್ ದುಂಕಿ ಅಂಚ ಬೀರು. ಗಾಯ್ಸ್, ಎಂಕ್ಲೆ ಎತ್ತಿಯ ಲೈಕ್. ಏರು ಜನ ಏರು. ಮೂಲ ನಿನ್ನ ಫ್ರೆಂಡ್ ಇತ್ತಾರದ. Guys, we met. Manvita, hi. ಮನ್ವಿತಲ್ಲ, ಇತ್ತಂಚಿ. उन लोगों को डाउट आ रहा है. क्या डाउट? अच्छी भी दुकान ढूंढने का. आपको क्या चाहिए था? दास पेरिತ್ತಂಡೆ. मुझे कुछ लिटरली कुछ ज्यादा ना सामान जी. ಆತಿಲ್ಲ ಮತ್ತೆ ಆಟ ಸಾಮಾನ. ये बॉल कुछ आ ಮೊನ್ನೆ रहा ಅದು ವ್ಲಾಗ್ ನೋಡಿದ್ರ ನೀವು? है. हाँ, नहीं. ಒಳ್ಳೇದಾಗಿದೆ ಆಯ್ತಾ? ओ मछली वाला. हाँ, मछली वाला नहीं, हमारा व्लॉग. मछली ना आपका. ये देखो बारी ना. ಅಲ್ಲ, ದಾಲ ತೋಜಿಜಿ ಗೈಸ್, ಮ್ಯಾಜಿಕ್ ಪೆನ್. ಹಾ, ಲೈಟ್ ಆನ್ ಮಾಡು. ಸಾಕು, ಬನ್ನಿ, ಹೋಗೋಣ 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 ಹೋಗೋಣ. गोली. ಸಾಕು, ಹೋಗೋಣ ಹೋಗೋಣ ಹೋಗೋಣ. They will shout on us. ಸಿಡಿಮದ್ದು ಪ್ರದರ್ಶನ. ಎಂಕ್ಲೆ ಯಶಸ್ಸನ್ನ ಗೀರಡಿ ಪಡತ ಯಶಸ್ಸು ಈತಾಂಚಿನ ಕ್ಲೀನ್ ಪೂರ ಬುಡಿಯದೆ ಬರ್ತೇನೆ. ಅಂಡ್ ನಿಕ್ಲೆ ನಿತ್ಯ ಇಲ್ಲಲ್ಲಿ ಬಿಡುದು ನಾವು ವಾಪಸ್ ಮಾಮಲ್ಲ. ಮಾಮಲ್ಲ ತಂದು ಪನೊಳಿ ಬೈಲಿಗೆ ಪೋಪುನೆ ಪಿರ. ಹಿತಾಂಚಿ, ಬೈ. ಗಾಯ್ಸ್, ಎಂಕ್ಲು ಪಿದಾಡಿಯ. ನಮ್ಮ ತುಳುನಾಡಿನ ಜನತೆಗೆ ಗಾಳಿ ಮಾರ್ತಿ ಯಾವ ಒಂದು ಒಂಜಿ ನಿಮಿಷ ಆಗುದಿಲ್ಲ. ಎನ್ನ ಮಾರ್ಕೊಂಜೆ ನಮ್ಮ ಮಾರ್ಕ್ ಬೇಲೆ ದಿಕ್ಕು ಬೇಲೆ ಸಂಬಳ ದಿಕ್ಕು ಸಂಬಳ, ದುಡ್ಡು ದಿಕ್ಕು ದುಡ್ಡು, ನೆಮ್ಮದಿ ದಿಕ್ಕು ಅಂತ ಮಾಡ್ತಾರೆ. ಎಂಕ್ಲು ಗಾಡಿ ಏತ್ ರಶ್ ಉಂಡು ಪಂಡ ಗಾಡಿ ಎಂಕ್ಲು ಸಾಲೆತ್ತೂರು ದಿತ್ತ ನನ್ನ ಸಾಲೆತ್ತೂರು ಮುಟ್ಟ ನಡ್ತೊಂದು ಬೋಡು ಸಾಲೆತ್ತೂರು ಕಾರ್ನೆಟ್ ತಿಕ್ಕೊಂಡೆ, ನೆಮ್ಮದಿಲ ತಿಕ್ಕೊಂಡು. ದುಡ್ಡು ಐಡಿಯಲ್ ಐಸ್ ಕ್ರೀಮ್. ಹಾ, thank you. Ice cream ತಿಕ್ಕೊಂಡಿಗೆ ನೆಮ್ಮದಿ ತಿಕ್ಕುಜ ನನ್ನ. ನೆಮ್ಮದಿ ಕೇಂದ್ರ ಬೋಲ್. ನೆಮ್ಮದಿ ಕೇಂದ್ರ. ವಾಡಂಡ್ರು. Actually- ಗಾಡಿ ವಾಡಂಡ್ರು. ನೆಮ್ಮದಿ ವೈಟ್ ಇಪ್ಪುಣೆ ಪಂಡ. ಅದಲ್ಲೇ ಅದಲ್ಲೇ ನಂಗಲ್ದ ಗಾಡಿ. ಹಾ. ಅದೆಲ್ಲರ ಅದೆಲ್ಲರ. ಹಾ. ಒಂಜಿ ಗಂಟೆ ಪಡಿಕೆ ಕಟ್ಟು ಅಂತದ್ ಮೈಪ್ ನೆಟಿಪ್ಪುಣೆ. ಅವ್ವಾ, నేను ಪಾಡೋಳಿಯಾ? ನಾನೇ ವಾಡಂದೆ. ಪೋಡಿಗೆ. ಏರಮ್ಮೆಗೆ ಏನ್ ಬೇದೂಪೆ ಕಾಪಿರೈಟ್ ಒಂತೆರ ಬಲ್ಲಕ್ಕೆ. ನೆನ್ನು ಪೂರ ಕಾಪಿರೈಟ್ ಎಂಜಿನ ಅನ್ಪುಣೆ. ಮ್ಯೂಸಿಕ್ ಇತ್ತಿನ ಮಾತ್ರ ಕಾಪಿರೈಟ್. ಯಾನ್ ಸತ್ಯ ಪನೋಡ, ನೆಮ್ಮದಿ ವೈಟಿಪ್ಪುಣೆ ಪಂಡ ಒಂಜಿ family, happy life, jolly friends, ತಿರ್ಗುನೆ ಇಂಚ ನಡಪ್ಪುಣೆ, ಐಟ್ ನೆಮ್ಮದಿ ಇಪ್ಪುಣೆ. ಆ್ಯಂಡ್ ಕಾಸು ಇಡ್ಲ. ಇಂಚ ಐಸ್ ಕ್ರೀಮ್ ತಿನ್ನೋಡು ನಂಡ ಕಾಸು ಬೋಡಾಪುನು. ಸೊ ಕಾಸು ಇಡ್ಲ ನೆಮ್ಮದಿ ಉಂಡು. ಗಾಯ್ಸ್, ಎಂಕ್ಲಿತ್ತ ಇಲ್ಲಡೆ ಎತ್ತಿಯ ಅಕ್ಲಿನ ಪೂರ ಇಲ್ಲಡೆ ಬುಡಿಯಾನ. ದಾಯ್ತಂದ್ ಪಂಡ ಅವೇ ಕೋ ಇತ್ತೆ ಗಂಟೆ 11 ಗಂಟೆ ಒಂದು ಬರ್ತದೆ. ಕೋಲ ನನ್ನ ಸ್ಟಾರ್ಟ್ ಆತಿಜಿ. ಕೋಲ ಸ್ಟಾರ್ಟ್ ಆನಕ 11 ಗಂಟೆ ಕರಿಯುಣಂದು ಪಂಡೆರ್. ಅಂಚ ಬುಕ ಇಂಕ್ ಉಂತೆರ ಜಿಂಜ ಇಂಟ್ರೆಸ್ಟ್ ಇತ್ತು, ಆಸೆ ಇತ್ತು ಕೋಲ ತೋಡುಂದು. ಬಟ್ ಅವ್ಳು ಜಿಂಜ ರಶ್ ಆಪುನಿಗೆ ಎಂಕ್ ಗೊತ್ತುಜಿ. ಉಂತೆರ್ನೆ ಜಾಗ ಇಪ್ಪುಜಿಗೆ. ಬುಕ ಅಕ್ಲೆ ಕಾಲೇಜ್ ಇತ್ತು. ಯಾನ್ ಫಸ್ಟ್ ಟೈಮ್ ಹೋಗ್ತೇನೆ ಈ ವರ್ಷ. ಇಂಚ ಕೋಲ ತೋಡುಂದು ಜಿಂಜ ಆಸೆ ಇತ್ತು, ಬಟ್ ಆಯ್ಚಿ. ಅಕ್ಲೆ ಪೋಯಿ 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 ಇಂದ್ ಪಂಡೇರು. ಸೊ ಅಂಚ ಪಿದಾಡಿಯೆ. ಅಂಡ್ ಅವೆ ಈ ಬ್ಲಾಗ್ ನಿಕ್ಲೆ ಚೂರಾಲ ಇಷ್ಟ ಆದಿತ್ತಿನ ಲೈಕ್ ಕೊರ್ಲೆ, ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. And good night, boys.